ಹೇಮಂತ್ ಗೌಡ, ಹಾಯ್ ಹೇಮಂತ್, ವೆಲ್ಕಮ್. ಮೊನಸಾಂಡ ಹೇಮಂತ್, ಮೊನಸಾಂಡ ದಾದಿ ಸ್ಪೆಷಲ್. ಶಾಂತಿಸಿಸ್ ಬರ್ತೀರಾ? ಹಾಯ್ ಶಾಂತಿಸಿಸ್, ವೆಲ್ಕಮ್. ಶಾಂತಿಸಿಸ್ ಒನಸ್ಮಲ್ತಾರೆ ಉಂಡರಿ ಸಾ ಉನಿಯ ಯಾತಿಜಿ ಪಿದೇ ಪೋದಿತ್ತೆ ಪೋದ್ ಬರ್ತೀನಿ ಅಂಚ ಲಾಸ್ಟ್ ಗಾನ ಬತ್ತೆ ಅಪ್ಪಗ ಪ್ರೀತಿಸಿದ ಲೈವ್ ಚೂರು ತಿಕ್ಕು ನಿಂಕ್. ಹಾಯ್ ಆದಿಶ್ ಶೇಷುರೆಡ್ಡಿ ಅವರು ಬಂದರು. ಹಾಯ್ ಆದಿಶ್ ಶೇಷುರೆಡ್ಡಿ, ವೆಲ್ಕಮ್. ದಾದಿ ಸ್ಪೆಷಲ್ ನೀನು ಲೈಕ್ ಟು, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಒನಸ್ ನಾ ಓಡಿಸಿಸ್ ದಾದಿ ಸ್ಪೆಷಲಿಯೇ. ಗುಡ್ ಆಫ್ಟರ್ನೂನ್ ಸಿಸ್ಟರ್, ಗುಡ್ ಆಫ್ಟರ್ನೂನ್. ಚಾನೆಲ್ ಇದೆಯಾ ಸುರೇಶ್ ಅವರೇ? ಶೇಷುರೆಡ್ಡಿ ಅವರೇ, ಚಾನೆಲ್ ಇದೆಯಾ? ಸಪೋರ್ಟ್ ಕವಾಲಿ ಅಂತ ಹೇಳ್ತಾ ಇದ್ದಾರೆ. ದಾದಾ ಕಜಿ ಪಕ್ಕ ಹೆಂಗೆ ಬಸಳೆ ಬಕ್ಕ ಬಸಳೆ ಬಕ್ಕ ಬೋಲೆ ಬಕ್ಕ ಬಿತ್ತು ಅದಕ್ಕ ಪೀರಕ್ಕರಿ ಬಟಣಿ ಗಸ್ಸಿ ಯಾನ್ ಮಲ್ದಿ ಅಮ್ಮ ಮಲ್ದಿ ಯಾನ್ ಪೋದು ಬನ್ನಾಗ ಲೇಟ್ ಆಂಡಿ ಅಂಚದ ಆಲ ಮಲ್ದಿ ಜಕಿಲ್ಲ ಅಮ್ಮ ಕೊರಿಯರು ಅಂಚ ಅವೇನೆ ಉಣಿಯೆ ಇರೇದದೆ ಶಾಂತಸಿಸ್. ಕಿರಣ್ ಬರ್ತೀರಾ? ಹಾಯ್ ಕಿರಣ್, ವೆಲ್ಕಮ್. ಬಿಸಳೆತ್ತು ಬಸಳೆ ಸೂಪರ್ ಸಿಸ್ ಅನ್ನೋದು ಅಂದಿ ಯಾನ್ ಪೋದು ಬರ ಲೇಟ್ ಆಂಡು ಹೆಂಗೆ ಕಟೀಲ್ ಮಲ್ಪೇರು ಪೋನಾಲ ಪುಲ್ಸುತ್ತಾ ಇಜ್ಜಿ ಬಕ್ಕ ಅಮ್ಮ ಕೊರಿಯರು ಅಮ್ಮ ಮಲ್ದಿತ್ತಿರತೆ ಐಟೆ ಉಣಿಯೆ ಮೊಸಳೆ ಕಜಿತೀನಿ ಮೊಸಳೆ ಇರ್ತೀನಿ ಪೂಜಾರತೆ ಕಿರಣ್ ಮೊಸಳೆ ವೆಜ್ ಸಾಂಬಾರ್ ಸಿಸ್ ಶೋಕ ಹಾಕೊಂಡವುಲತೆ ವೆಜ್ ಸಾಂಬಾರ್ ಶಾನ್ಸಿಸ್ ಈರ ಒಂದು ಬೊಲಂತನೆ ಉಪ್ಪು ಮಲ್ಪನ ಉರ್ಪೇರಿಯಾ. ಹಾಯ್ ಕಿರಣ್ ರೋಪನಲ್ಲೇರು ಸಪೋರ್ಟ್ ಚಾನಲ್ ಉಂಡೆ ತುಲೆ ಶಾಂತಸಿಸ್ ಆನ ಚಾನಲ್ ಉಂಡೆ ತುಲೆ ಆದಿಶೇಷುರೆಡ್ಡಿನ ಚಾನಲ್ ಉಂಡೆ ತುಲೆ. ಥ್ಯಾಂಕ್ ಯು ಶೇಷುರೆಡ್ಡಿ, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಆದಿ, ಥ್ಯಾಂಕ್ ಯು. ಕೊಲಂ ರೈಸ್ ಅಂದೆ ఎక్కడ పోయారే మానవి సిస్ లైవ్ పోయారా శాంత సిస్ ಏನು ಬಕ್ಕ ಸೀದಾ ಪೋಯಿ ನೀವು ಏನು ಒಂಚೂರು ಕೊಡ್ತು ತುಯ್ಯೆ ಬಕ್ಕ ಕೊಡ್ತಾನೆ ಇಂಕ್. ಶಾಂತ ಸಿಸ್ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ನಿಮಗೆ ಅಂತ ಹೇಳ್ತಾ ಇದ್ದಾರೆ. ಯೋಗ ಮಾಡಿ ಹೋಗಿ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಕಿರಣ್ ವೆಲ್ಕಮ್, ಇರಗೇನು ವೆಲ್ಕಮ್ ಮಲ್ದಿನಿ ಜಾತಿ ಪೋಯ ಅವಳು ಇತ್ತೆ ಬಂದ್ರೆ ಸರಿಯಾಣ ಒಂದು ಮೆಸೇಜ್ ಮಲ್ದಿನಾಕು ಬರ್ತೀರಾ? ಮೆಸೇಜ್ ಮಲ್ದಿನಾಕು ಬರ್ತೀರಿ ತಲೆ ಪನ್ನೀರಾ? ನಾನು ವೈಟಿ ಉಂಡ ಓಕೆ ನಾ ಮಾಡಿ ಕುಂದ್ಕೊಳ್ಕ ಪಿನ್ ಪಾಡು. आप गिफ्ट दीजिए आदि जी, आप गिफ्ट दीजिए. अनिल जी है और सनातन सेवक है, हेमंत है और शांतसिस है, आप सब लोगों को गिफ्ट दीजिए. ಅನಿಲ್ ಅವ್ರು ಬಂದರು. ಊಟ ಅಕ್ಕ, ಊಟ ಆಗಿದೆ ಅನಿಲ್, ನಿಮ್ದಾಯ್ತಾ? ಸಂಗೀತ ಸಿಸ್ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಯೋಗ ಮಾಡಿ ಹೋಗಿ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಥ್ಯಾಂಕ್ ಯು ಕಿರಣ್, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಆದಿಜಿ, ಥ್ಯಾಂಕ್ ಯು ಸೋ ಮಚ್. ಊಟ ಆಗಿದೆ ಅನಿಲ್, ಊಟ ಆಗಿದೆ. ನಿಮ್ದಾಯ್ತಾ ಊಟ ಅನಿಲ್? ಕೋರಿದ ಕಟ್ಟ ಇನಿ ದುರ್ಗಕ್ಕ ಮೇ ಈ ಹೇ ದಾದೆ ಕೋರಿದ ಕಟ್ಟ ವನಸಾಂಡೆ ಕೋರಿದ ಕಟ್ಟ. ಥ್ಯಾಂಕ್ ಯು. सिगलेदु सिस्टर, मुझे आपका लैंग्वेज नहीं आता है आदि जी. ಶಾಂತ ಮೆಗ್ದಿ ಅಂತ ಹೇಳ್ತಾ ಇದ್ದಾರೆ. ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಕೋರಿದ ಕಟ್ಟ. ಥ್ಯಾಂಕ್ ಯು. ಮದಿಮಾಲ್ ಕತೋಜುವಾರ ಎಂಚಿನಿ ಮದಿಮಾಲ್ ಎಲ್ಲದ ಮದಿಮಾಲ್
ಈ ಕಿರಣ್ಗೆ ನಮ್ದು इज्जी इससे मलपुडू पनोदुल्लेर मेरे को आता है आप बात कीजिए ना कोरदा कट्टा आप आदि से बात कीजिए कोरदा कट्टा मुझे नहीं आता है भाषा सपोर्ट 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 कीजिए थैंक यू सो मच எங்கள் பையடு லைவ் மல்ಪೆರೆ ಪೂಜೆ ಬೈಯಡ್ ಮೂಲು ಎಂಗಲ ಮಲ್ಪ ಎದುರು ದೇವಸ್ಥಾನಡು ವರಮಹಾಲಕ್ಷ್ಮಿ ಪೂಜೆ ಉಂಡತಿ ಅಪ್ಪ ಮೈಕ ಪುರ ದೀಪೇರು ಪೂಜೆ ಪುರ ಪುಣತೆ ಅಂಚ ಜನರೇಟರ್ ಪುರ ದೀಪೇರತೆ ಐತ ಶಬ್ದಕ್ಕೆ ಲೈವ್ ಮಲ್ಪೆರೆ ಪೂಜೆ ಬೈಯಡ್ ಐಕಿತ್ತೆ ಬರ್ತೀನಿ ಇವತ್ತು ಶುಕ್ರವಾರ ಉಪವಾಸ ಅಕ್ಕ ಓ ನಿಮಗೆ ಉಪವಾಸ ಅನಿಲ್ ಹೌದಾ ಮೆಹಂದಿ ಅಪ್ಪ ಸಂಗೀತ ಸಿಸ್ ಮೆಹಂದಿ ಅಪ್ಪ ಎಲ್ಲೇ ಅವ ಎಲ್ಲೇ ಮಲ್ಪಗ ಕಿರಣ್ ಮೆಹಂದಿ कोरिदा कट्टा मनदुल्लेर हाय कोरिदा कट्टा अंद शांत मिगदी आपको हिंदी आता है आर हिंदी दवले उप्पुनते हिंदी दवुडे उप्पुनु शांत सिस्को हिंदी आता है स्वाति सिस बत्तीरा हाय अक्का मनदुल्लेर हाय स्वाति वेलकम ಏನು ಒನಸೊಂದು ಬರ್ತಿರತ್ತೆ ಲೈಕ್ ಡನ್ ಅಂತ ಹೇಳಿದೆ ಥ್ಯಾಂಕ್ ಯು ಸ್ವಾತಿ ಥ್ಯಾಂಕ್ ಯು ಸೋ ಮಚ್ ಗಿಫ್ಟ್ ಬೇರಾ ಅಂತ ಹೇಳ್ತಾ ಇದ್ದಾರೆ ಗಿಫ್ಟ್ ಬೇಕಾದರೆ ಗಿಫ್ಟ್ ಕೊಡಿರಿ ಆದಿ ಅವರೇ ಮತ್ತೆ ಅವರಿಗೆ ರಿಟರ್ನ್ ಗಿಫ್ಟ್ ಕೊಡಿ ಮುಂಬೈಕ ಡಾನ್ ಶಾಂತ ಮೆಗ್ದಿ ಅಂತ ಹೇಳ್ತಾ ಇದ್ದಾರೆ ಕೋರ್ದಕಟ್ಟ ಒಂದು ಕೋರ್ದಕಟ್ಟ ಬೇತೇನಾ ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಸಂಗೀತ ಸಿಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಕಿರಣ್ ಥ್ಯಾಂಕ್ ಯು ಸೋ ಮಚ್ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಅನಿಲ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚ ಬೈಯಡ್ ಬರ್ಪುಜ್ಜಿ ಲೈವ್ಗೆ ಅದಕ್ಕೆ ಇತ್ತೇನೆ ಅಂತ ಮಲ್ತು ಪೋಯಿಂದ ಬರ್ತೀನಿ ನಾನು ಪ್ರೀತಿ ಸಿಸ್ ಲೈವ್ ಎಂಡ್ ಮಲ್ತಿರತ್ತೆ ಬೇಗ ಇಜಿನ ರಡ್ಡರೆಕ್ ಬರ್ಪಿನಿಟ್ ಇತ್ತೆ ಒಂದು ರಡ್ಡರೆ ತೊಲೈ ಲೈವ್ ಎಂಡ್ ಮಲ್ತು ಪೋಜ್ಜೆಪ್ಪೋಡು ಒಂಜಿ ನಿದ್ರೆ ಅದು ಲಕ್ಕದು ಕುಲ್ಲೋಡು ಅಂಚ ಅಲ್ಪೋಡು ಯಾನು ಬೇತೀನಿ ನೀರು ಬೇತೇನೆನಾ ಅವು ಕಟ್ಟದ ಕೋರಿ ಬೇತೇನೆನಾ ಒಂದು ಕಟ್ಟದ ಕೋರಿ ಬೇತೇನೆನಾ ಹ್ಞೂ ಅಂಚ ಅನಿಲ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಕ್ಯಾ ಬೋಲ್ ಕೋರಿದ ಕಟ್ಟ ಸೂಪರ್ ಲೈವ್ಗೆ ಒಂದು ಲೈಕ್ ಕೊಡಿ ಅನಿಲ್ ನಿನ್ನೆ ಲೈವ್ ಮಾಡಿದ್ಯಾ ನೋಡಿ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿ ಯಾರೆಲ್ಲ ಪಿನ್ ಐಡಿಗೆ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಅವರ ವಿಡಿಯೋಗೆ ಕಮೆಂಟ್ ಮಾಡಿ ಆಯ್ತಾ ಮಾಡಿದೆ ಅಕ್ಕ ಅಂತೇಳಿ ವಿಡಿಯೋಗೆ ಕಮೆಂಟ್ ಮಾಡಿ ಮತ್ತೆ ಅವ್ರು ರಿಟರ್ನ್ ಮಾಡ್ತಾರೆ ಆದಿಜಿ आप अनिल जी को रिटर्न कीजिए ಒಂದು ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಹೌದೌದು ರಜನಿ ಅವರು ಬಂದರು ಹಾಯ್ ರಜನಿ ಅವರು ವೆಲ್ಕಮ್ ರಜನಿ ಅವರೇ ಹಬ್ಬ ಜೋರ ಹೌದೌದು ಹಬ್ಬ ನಮಗೆ ಸಾಯಂಕಾಲ ಹಬ್ಬ ಅಯ್ಯೋ ರಾಮ ಲೈಕ್ ಇತ್ತೆ ಕೊರ್ತೆ ಸಂಗತಿ ಒಬ್ಬ ಕಿರಣ್ ಇತ್ತೆ ಲೈಕ್ ಕೊರಿನಾ ಮಲ್ಲೆಜಿ ಇತ್ತಲ್ಲ ಕೊರಿಯರತ್ತೆ ಮళ్ళీ ಎಂಗನೇ ಪಾಪ ಜಾನಿಗಳು ಪುರ ಕೊರ್ಪರತ್ತೆ ಇತ್ತೆತ್ತಲ ಬಕ್ಕಳೆಲ್ಲ ಕೊರ್ಪರ ಅಂಚ ಒಂಜಿನ ಅಲ್ಲಿ ಲೈಕ್ ಕೊರ್ಲಿ ಕಿರಣ್ ಎನ್ನೆಡೆ ಲೈಕ್ ಇತ್ತೆ ಪೂರ ಕಮ್ಮಿ ಆತ ನೋಡೇ ಪೂರ ಅಲ್ದಲ್ಲ ರಜನಿ ಅವರೇ ವೆಲ್ಕಮ್ ಊಟ ಆಯ್ತಾ ನಿಮ್ದು ರಜನಿ ಅವರು ಊಟ ಆಯ್ತಾ ಯಾರು ಬರಲಿಲ್ಲ ಅಕ್ಕ ಲೈವಿಗೆ ಹೌದು ಅನಿಲ್ ಈಗ ಯಾರು ಬರುವುದಿಲ್ಲ ಲೈವಿಗೆ ಅದೇ ಕಷ್ಟ ಆಗ್ತದೆ ನೀನು ಮಾಡ್ತಾ ಇರು ಒಂದು ದಿನ ಲೈವ್ ವೈರಲ್ ಆಗ್ತದೆ ಆಯ್ತಾ ಕೋರಿದ ಕಟ್ಟ ಮಿಚ್ಚದಾದ ಹಣ್ಣು ಕೋರಿದ ಕಟ್ಟಾಗ ಕ್ಯಾ ಶಾಂತ ಮೆಗ್ದಿ ಒಂತೆ ಜಾಸ್ತಿ ಹೋತಾ ಹೇ ದಾದ ಹೋತಾ ಹೇ ನೀ ಮೇರೆಗೊಂತೆ ಜಾಸ್ತಿ ಹೋತಾ ಹೇಗೆ ದಾದ ಹೋತಾ ಹೇ ಗುರುಪ್ರದಿ ಅವರು ಒಂದು ಲೈಕ್ ನನ್ನ ಅಂತ ಹೇಳ್ತಾ ಇದ್ದೆ ಥ್ಯಾಂಕ್ ಯು ಗುರುಪ್ರದಿ ಅವರೇ ಥ್ಯಾಂಕ್ ಯು ಅಕ್ಕ ಎಂಚ ಉಳ್ಳರಿಯೇ ಯಾನು ಹುಷಾರುಲ್ಲ ಗುರುನ್ ತುಲಾಗೆ ಹಿಂಗೆ ತಿಳ್ಕೇನೆ ಬರ್ತೀನಿ ಗುರುನ್ ತುಲ ತಿಳ್ಕೇನೆ ಬರ್ತೀನಿ ಹಿಂಗೆ ಗುರು ವೆಲ್ಕಮ್ ಲೈವಿಗೆ ವೆಲ್ಕಮ್ ಅವೇ ಯಾನು ಹುಷಾರುಲ್ಲೇ ಬಕ್ಕ ಓಡ್ ಮೆಸೇಜ್ ಪರ ಓಡ್ ನಿಗಳ ಮೆಸೇಜ್ ಪರ ಜೊತೆ ಸ್ಟಾಪ್ ಆತನ ಮಾರ ಮೆಸೇಜ್ ಅವ್ರಿಗೆ ಗೊತ್ತಾಗ್ತು ಮೊಸಳೆ ಕಾಜಿ ಬಿರೇಗ ಆಶಾ ಎಂಕ ಬಸಳೆ ಕಾಜಿಪು ಮೊಸಳೆತ್ತು ಕಿರಣ್ ಬಸಳೆ ಕಾಜಿಪು ಬಸಳೆ
ದಾನೆ ಅಕ್ಕ ತೆಲಿಕೆ ಮುರಂದ ಇರೇಗ ತೆಲಿಕೆ ಈರ್ ಪಂಡರತೆ ಅಮ್ಮ ಪಂಡೆ ನಿದ್ರೆಲ್ಲ ಪಾತೇರುವೆ ನಿದ್ರೆಲ್ಲ ತೆಲಿಪೆ ನವ್ವೆ ತೆಲಿಕೆ ಅರ್ಪಿನೆ ಐಕ್ ತೆಲಿಕೆ ಅರ್ಪಿ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಪ್ರದಿ ಅವರು. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಎನ್ನೆ ತೈಡು ಜನನೇ ಇಜ್ಜಿ ಮಾರ್ರೆ ಇತ್ತಿನಕುಲ್ಲ ತೋಜಿ ಮೂಲ ಇತ್ತಿನಕುಲ್ಲ ಅವಳು ನಂಬರ್ ತೋಜಿ ಅವಳು ಬೂಜಿ ರಡ್ಡು ಒಂಜಿ ತೋಜು. ಗುಡ್ ಮಾರ್ನಿಂಗ್ ಎಬ್ಬ ಇತ್ತೇವಾ ಗುಡ್ ಮಾರ್ನಿಂಗ್ ಇತ್ತೆ ಗುಡ್ ಆಫ್ಟರ್ನೂನ್. ಈಗ ಗುಡ್ ಮಾರ್ನಿಂಗ್ ಅಲ್ಲವಾ ಗುಡ್ ಆಫ್ಟರ್ನೂನ್. ಅಪ್ಪೆನ ಸಾಂಗ್ ಪಲ್ಲೆ ಅಪ್ಪೆನ ಸಾಂಗಾ ಅಪ್ಪೆನ ಮೈ ನಿಲ್ಕೆದನೆ ಅವ ಅವೇ ಪನ್ನಡೆ ಮೈ ನಿಲ್ಕೆದ ಅಂಧಕಾರದ ഇരുಳನು ನೀವು. ಅವರೇ ಗಿಫ್ಟ್ ಡನ್ ರಿಟರ್ನ್ ಪ್ಲೀಸ್. ಅವರು ಇಲ್ವಾ ಕಾಣ್ಬೇಕಾ ಅವು ಫುಲ್ ಬರ್ಪುಜಿ ಮಾರ್ರೆ ಅವು ತೋಡು ನಾಡೊಂದುಲ್ಲೆ ಅವು ಪದ್ಯನ್ ನಾಡುವೆ. ಪ್ರಸಾದನೆ ಬರ್ತೀರ ಹಾಯ್ ಪ್ರಸಾದನ ವೆಲ್ಕಮ್. ಓಕೆ ಪನೊಂದುಲ್ಲೇರು ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕನ ನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಕಟಿಲದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ಅಪ್ಪೆ ಈರೇನು ಕನ ನಿಲಿಕೆ ಹೊರತು ಓಡು ಭಕ್ತಿದ ಪೂಜೆನು ಸಂದಾವೋಡು ನಂದಿನಿ ಸುದೆ ನೀರು ನಮ ಮೀಯೊಡು ನಮ ಮಲ್ತಿ ಪಾಪೊಲಿನು ಮಾಜಾವೋಡು ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕನ ನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಸಾರ ಸಾರ ಭಕ್ತರೆ ನಾವುಡಲಾದುನಿಪು ಅಪ್ಪೆ ಪುತ ಪೂಜೆ ಸಂದೈತ ಹಿರೆ ಪಾದೋಗೆ ಬರ್ಪಿನ ಕಷ್ಟಲೇನು ದೂರ ಮಲ್ತದ ಬುಲ್ಪೂನು ಬೆಳಗಾನೆ ಜಗದೀಶ್ವರಿ ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರುಣಿ ಕನಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ತುಂಬಿದರು ಪೋನು ಇರು ಪಡೆಯರು ರಕ್ಕಾಸಿ ಅರುಣಾನು ವದೆ ಮಲ್ತರು ಕಷ್ಟದಲ್ಲಿ ಪೂಗುವೋ ಕೊಂಡರು ಭಕ್ತಿರ್ನ ಉಡಲುಡು ನೆಲೆಯಾಯರು ಅಪ್ಪೆ ಭಕ್ತಿರ್ನ ಬೇನೇನು ಮಾಜಾಯರು ಮೈ ನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕನ ನಿಲಿಕೆ ಭಯಭಕ್ತಿ ಸನ್ನಿಧಾನೋಡೆ ಯಾರೆಲ್ಲ ಬಂದ್ರು? ವಿಠಲ್ ಅವರು ಬಂದರು. ಹಾಯ್ ವಿಠಲ್ ಅವರು ವೆಲ್ಕಮ್. ಸೂಪರ್ ಚೆನ್ನಾಗಿ ಸಾಂಗ್ ನೀನು ಆಡಿದೆ ಅಕ್ಕ. ಥ್ಯಾಂಕ್ ಯು ವಿಠಲ್. ಥ್ಯಾಂಕ್ ಯು ಪ್ರಸಾದನ್ನ. ಥ್ಯಾಂಕ್ ಯು ಅಕ್ಕ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ವಿಠಲ್ ಅವರು. ಪ್ರಸಾದನ್ನ ಅವರು ಶಾಂತಕ್ಕ ಎನ್ನ ಪರಿಚಯ ಉಂಡೆ ಏಕೇನೊಂದುಲ್ಲೇರು. ಹಾಯ್ ಶಾಂತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದನ್ನ. ಸೂಪರ್ ವಾಯ್ಸ್ ಸೂಪರ್ ಥ್ಯಾಂಕ್ ಯು ಅಂತ ಹೇಳಿ ಥ್ಯಾಂಕ್ ಯು ವಾ ಸೂಪರ್ ವಾಯ್ಸ್ ಅಂತ ಹೇಳ್ತಾ ಇದ್ದಾರೆ. ಮೈಕ ಕೊಡ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಗುರು. ಥ್ಯಾಂಕ್ ಯು ಸೋ ಮಚ್. ಜನಪದ ಸಾಂಗ್ ಆಡಿ ಅಕ್ಕ. ಜನಪದವಾ? ಗಂಡು ಮಗನ ಯಾ ಕಡೆದೆ ನನ್ನವ್ವ ಅವನ ಮುದ್ದಿನಿಂದ ನೀ ಸಾಕಿದೆ ಕೇಳವ್ವ
ಒಂದು ಕಣ್ಣು ಕಣ್ಣಲ್ಲ, ಒಬ್ಬ ಮಗನು ಮಗನಲ್ಲ, ಮಣ್ಣಾಗಿ ಹೋಯ್ತೆ ನಿನ್ನ ಕನಸೆಲ್ಲ. ಅದಷ್ಟೇ ಬರುದಾ? 4 ಲೈನ್ ಬರ್ತದೆ ಅಷ್ಟೇ. ಇರೇನ ಅಪ್ಪೆ ನನ್ನ ತೆಡ್ಡೆ ಮಲ್ಪಾಡು ಪನಂಜಲಿ. ಥ್ಯಾಂಕ್ ಯು ಗುರು, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು ಪೂರ ಪೋಯರ ಒಂಜಿಲ್ಲ ಏರಲ್ಲ ಮೆಸೇಜ್ ಇಜ್ಜಿ. ಥ್ಯಾಂಕ್ ಯು ವಿಠಲ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಲೈವಿಗೆ ಬಂದದಕ್ಕೆ ಲೈಕ್ ಕೊಡಿ ಆಯ್ತಾ. ಜಣಕ ಜಣಕ ಗೆಜ್ಜಿದ ಶಬ್ದ ಕೇಂದರ, ಕಟಿಲಿದಪ್ಪೆ ಬರ್ಪಿನ ಪೊರ್ಲು ತೂಯರ. ಜಣಕ ಜಣಕ ಗೆಜ್ಜಿದ ಶಬ್ದ ಕೇಂದರ, ಕಟಿಲಿದಪ್ಪೆ ಬರ್ಪಿನ ಪೊರ್ಲು ತೂಯರ. ಒನಸು ಮಲ್ತಾರ ಕೆಲವೊಂದು ಒನಸು ಮಲ್ತೆ ಒನಸಾಂಡಿ ಇರ್ನಾಂಡೆ. ಗುರು ಅವರೇ ನಿಮ್ದಾಯ್ತಾ ಊಟ? ವಿಠಲ್ ಅವರೇ ಊಟ ಆಯ್ತಾ ನಿಮ್ದು? ಊಟ ಆಗಿ ನಾನು ಬಂದದ್ದು ಲೈವಿಗೆ. ಕಾಡೆ ಲೈವ್ ಬೈದಿತ್ತೆ ಏರ್ಲಿತ್ತಿದ್ದೆ. ಕಾಲಿಯಾನ್ ಶಾಂತಸಿಸ್ ಬಕ ಹೇಮಂತ್ ತಿತ್ತೀನಿ. ಚಕ್ಕ ಚಮಕ ಗೆಜ್ಜೆದ ಶಬ್ದ ಕೇಂದರ, ಕಟಿಲಿದಪ್ಪೆ ಬರ್ಪಿನ. என்ன ஆத்துஜியே தானே லேட்டியே, தானே லேட்டு குரு. ಊಟಕ್ಕೆ ಏನು ಅಕ್ಕ? ರಾತ್ರಿ ಊಟಕ್ಕೆ ನಿಮ್ಮ ಮನೆಗೆ ಬರ್ತೀನಿ ಅಕ್ಕ. ಬಾ ಬಾ. ನಮ್ದು ಇವತ್ತು ಇದು ಬಸಳೆ ಪದಾರ್ಥ ನಮ್ದು. ವೆಜ್ ಇವತ್ತು ವೆಜ್ ಅಲ್ಲ, ಇವತ್ತು ವರಮಹಾಲಕ್ಷ್ಮಿ ಪೂಜೆ ಅಲ್ಲ, ಇವತ್ತು ವೆಜ್. ಮತ್ತೆ ಇವತ್ತು ಶುಕ್ರವಾರ. ಇತ್ತೆ ಏತು ಜನ ಉಳ್ಳೇ ತೂಲೆಗೆ ಒರಿಯೆ ಕಾಲಿ ಒರಿಯೆ ಉಪ್ಪು ಆಣ ಪಾತಿರೊಂದು 2 ಜನ ಉಳ್ಳೆ ನೀರು ಕಾಣಿಲ್ಲ ಪಾತಿರೊಂದಿಲ್ಲ ಆಣ ಉಪ್ಪು ನಾ 3 ತೋಜುನು ಕಾಲಿ ಎಂಕ್ ಒಂಜೇ ಜನ ತೋಜುನು ಎಂಚಿನದ ಆದಾತ ನಂದೇ ಗೊತ್ತು ಜಿಂಕ್. ಪಿನ್ ಐಡಿ ಅವ್ರು ಹೋದ್ರಾ ಅನ್ಪಿನ್ ಅನ್ಕ. ಇತ್ತ ಏತು ಜನ ಉಳ್ಳೇ ತೂಲೆಗೆ ಇತ್ತ ಒರಿಯೆ ಉಪ್ಪುನು ಕಾಲಿ ಬಕ ಪೂರ ಪೋಯರು ಡ್ರ ಓ ದೇವಾ. हनुमान की जय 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 हनुमान की जय. तै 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 तक तकिट तक जय हनुमान. तै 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 तक तकिट तक जय हनुमान. हनुमान की जय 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 हनुमान की जय. ಇತ್ತೆ ಏತು ಜನ ಉಳ್ಳೇ ತೂಲಿಗೆ ಅವ್ವಾಂಡು ಮಲ್ತಾರ ಕೋರಿ ಮಲ್ತಾಂಡ ಇತ್ತೆ ಬರ್ಪೇರು. ಓ ಅಂಚ ಇನಿ ಪೂಜೆ ಇನಿ ಕೋರಿ ಮಾಡ್ಲಿಕ್ಕೆ ಆಗೋದಿಲ್ಲ, ಇವತ್ತು ಪೂಜೆ ಅಲ್ಲ. ನಾನು ಇದ್ದೀನಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹೌದು ನೀವು ಇದ್ದೀರಾ, ಮತ್ತೆ ಗುರು ಇದ್ದಾರೆ, ಇಬ್ಬರಿದ್ದಾರೆ. ಅದರಲ್ಲಿ ಕಾಣೋದು 0, ಎಲ್ಲ ಹೋಗಿದ್ದಾರೆ. ಎಲ್ಲ ಹೋದ್ರು, ಕಾಣುದು ನನಗೆ 0 ಕಾಣ್ತಾ ಇದೆ ಅಷ್ಟೇ. ನಿಮ್ಮ ಊರು ಯಾಕ ಜಮಖಂಡಿಗೆ ನೀವು ಒಂದ್ಸಲ ಆದರೂ ಬಂದು. ಓಕೆ ಬರುವ ವಿಠಲ್ ಅವರೇ, ಖಂಡಿತ ಬರ್ತೇನೆ ಆಯ್ತಾ. ವಿಠಲ್ ಅವರೇ ಖಂಡಿತ ಬರ್ತೇನೆ.
ಖಂಡಿತ ಬರ್ತೇನೆ ಆಯ್ತಾ. ನಮ್ಮದು ಮಂಗಳೂರು ವಿಠಲ್ ಅವರೇ, ಮಂಗಳೂರು. ನಿಮ್ದು ಎಲ್ಲಿ? ಜಮಖಂಡಿ ಅಲ್ಲ. ಇತ್ತೆ ಬರ್ಪೆ ಒನಸ್ ಮಂತ್ ಬೇಗ ಓಕೆ ಓಕೆ ರಡ್ಡು ಒನಸ್ ಮಂತ್ ಓಕೆ ಒನಸ್ ಉನ್ಲೆ ಪೋಲೆ ಹೋದ್ ಬಲೆ ಅವೇ ಓಕೆ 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 ಒನಸ್ ಮಲ್ಪೆ ಒನಸ್. ರಾಗಿಣಿ ಕೆ ರಸೋಯಿ ಅವರು ಬಂದ್ರು. ಹಾಯ್ ರಾಗಿಣಿ ಕೆ ರಸೋಯಿ ಅವರು, ವೆಲ್ಕಮ್ ವೆಲ್ಕಮ್ ವೆಲ್ಕಮ್. एक लाइक दीजिए दीदी, रागिनी दीदी एक लाइक दीजिए. आप कैसे हो दीदी? पहचान रहो सिस्टर? हाँ हाँ पहचान गई आपको रागिनी दीदी. आप कैसी हो? लाइक डन. थैंक यू दीदी, थैंक यू सो मच, थैंक यू. खाना हो गया आपका? खाना पीना हो गया आपका? थैंक यू थैंक यू. मैं आती थी पहले आपकी लाइफ में. हाँ पता है दीदी, पता है. ಅಚ್ಚಿ ಚಿಲ್ಲ ಪಲಾಟ ಸಾಂಗ್ ಐತಿ ಅಕ್ಕ ಮೈಲಾರಿ. ಅದು ಗೊತ್ತಿಲ್ಲವಾ ಅಚ್ಚಿ ಚಿಲ್ಲ ಪಲಾಟ ಸಾಂಗ್? ಅದು ಯಾವುದಾ ವಿಠಲ್? ಅದು ಸಾಂಗ್ ಗೊತ್ತಿಲ್ಲವಾ? ಹಿಂದೆಂದೇ ಬರಬ್ಯಾಡ ಧಾರವಾಡ ಹಮ್ಮಿನ, ಜೀವನದಾಗೆ ಕಂಡಿಲ್ಲ ನನ್ನಂತ ಊರು ಬಿಟ್ಟು ನಿಂತೆ, ನನ್ನ ಹೆಸರು ಹೇಳಿ ಏನು ಮಾಡುತ್ತಿ. ಅಕ್ಕ ನಿನ್ನ ಭಾಷೆ ನನಗೂ ಕಲಿಸು ಒಂದು ಸಲ ಅಂತ ಹೇಳ್ತಾ ಇದ್ದಾರೆ. ಕಲಿಸುವ ಖಂಡಿತ ಕಲಿಸುವ. ಕಪ್ಪು ಸಿಸ್ ಬಂದ್ರು. ಹಾಯ್ ಕಪ್ಪು ಸಿಸ್, ವೆಲ್ಕಮ್. जी खाना हो गया, आपका खाना हो गया? हाँ दीदी मैंने कर लिया, अभी कर लिया. खाना खा के लाइव में आ गई मैं. ಲೈಕ್ ಅಂತ ಹೇಳಿದೆ. ಥ್ಯಾಂಕ್ ಯು ಕಪ್ಪು ಸಿಸ್. ಕೈ ಬೆನೆಂಚುಂಡು ಕಪ್ಪು ಸಿಸ್. ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು. ಥ್ಯಾಂಕ್ ಯು ಕೃಷ್ಣ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. ದುರ್ಗಾಪ್ರಸಾದ್ ಅವರ ಹಾಯ್ ಅಂತ ಹೇಳ್ತಾರೆ. ಹಾಯ್ ದುರ್ಗಾಪ್ರಸಾದ್ ಅವರು, ವೆಲ್ಕಮ್. ಮಸ್ತ್ ದಿನೋದು ಬಕ್ಕ ಬತ್ತಾರಿ ದುರ್ಗಾಪ್ರಸಾದ್ ಎಂಚೊಲ್ಲರ್ ಉಂಡೆ ನಲ್ಲುಂಡ ಕಮ್ಮಿ ಆತುಜಾ ಶೇ ரெண்டு வீக்குடி உಂಡು ಶೇ ಅಂದಿಯೇ ಪನಂದ್ರೆ ಇನಿ ರಜೆನೇ ದುರ್ಗಾಪ್ರಸಾದ್, ಇನಿ ರಜೆನಾ? ರಾಗಿಣಿಕಿ ರಸೋ ಅಚ್ಚಾ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ದೀದಿ ಅಂದಿಯೇ ಪನಂದ್ರೆ ಯಾನ್ ಸೂಪರ್ಯೇ. ವನಸಾಂಡೆ ದುರ್ಗಾಪ್ರಸಾದ್ ಕ್ರಾಸ್ಟಸಿಸ್ ವನಸಾಂಡೇರ್ನಾ? ಹಾ ರಜೆ ಪನಂದುಲ್ಲೇರು, ಪೂಜೆಗೆ ರಜೆನಾ? ಥ್ಯಾಂಕ್ ಯು ದೀದಿ, ಥ್ಯಾಂಕ್ ಯು ಸೋ ಮಚ್. ದಾಲ ಮರ್ದ ಕಂತಿಜರೆ ಕ್ರಾಸ್ಟಸಿಸ್ ಬೇನೆಗ್ 2 ವೀಕ್ಸ್ ಮೆಡಿಸಿನ್ ಉಂಡು. ಐ ಬೊಕ್ಕ ಕಮ್ಮಿ ಆಯ್ಜಿದ ಸ್ಕ್ಯಾನ್ ಮಲ್ಪರವಂತೀರು. ಹೋ ಅಂದೆ ಮೆಡಿಸಿನ್ ಕಮ್ಮಿ ಆವಡು ಮಾರ್ರೆ, ಅತಿ ಬೇಗ ಕಮ್ಮಿ ಆವಡರ. ನೈಸ್ ಲೈವ್. ಥ್ಯಾಂಕ್ ಯು ದೀದಿ, ಥ್ಯಾಂಕ್ ಯು ಸೋ ಮಚ್. ಅಕ್ಕ ನಂಬರ್ ಸೆಂಡ್ ಮಾಡು, ನಿಮ್ದು ಮಾಡ್ತೇನೆ ನಂಬರ್ ಸೆಂಡ್. ನೀನು ಇಲ್ಲವಾ ನಂಬರ್ ಕೊಡ್ಲಿಕ್ಕೆ ಇಲ್ಲಲ್ಲ ವಿಠಲ್ ಅವರೇ, ನಂಬರ್ಗೆಲ್ಲ ಕೊಡ್ಲಿಕ್ಕಿಲ್ಲ ಇಲ್ಲಿ. ಸೂಪರ್ ಲೈವ್ ಅಂತ ಹೇಳಿ. ಥ್ಯಾಂಕ್ ಯು ರಾಗಿನಿ ದೀದಿ, ಥ್ಯಾಂಕ್ ಯು ಸೋ ಮಚ್. ಆನ್ ಉಪ್ಪೆ ಓಕೆ ಸಿಸ್, ಆನ್ ಉಪ್ಪಲೆ ಒಂದು ಪಾಡೊಚ್ಚಿ ಆನ್ ಉಪ್ಪಲೆ ಈಜಿನ ಇರೋದು ರೆಸ್ಟ್ ಮಲ್ಪಲೆ ಅವೇ ಆನ್ ಈಜಿನ ಮೇಲೆ ಒಂಚ ರೆಸ್ಟ್ ಮಲ್ಪಲೆ ಮಾತ್ರೆ ತೊಂದು ಅವೇ ಇದು ಬೇಗ ಹುಷಾರಾವಳು. ಕೈ ಬೇನೆ ಬೇಗ ಸುಮಾರಾವಳು. ಸೂರ್ಯ ಅವರು ಬಂದ್ರು. ಹಾಯ್ ಸೂರ್ಯ, ವೆಲ್ಕಮ್. ಹಾಯ್ ಅಕ್ಕ, ವರಮಹಾಲಕ್ಷ್ಮಿ ಹಬ್ಬದ ಶುಭಾಶಯಗಳು ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಸೂರ್ಯ, ವೆಲ್ಕಮ್.
ಸೂರ್ಯ ಅವರೇ, ನಿಮ್ಮೂರಲ್ಲಿ ಇದು ವರಮಹಾಲಕ್ಷ್ಮಿಯನ್ನು ಹೇಗೆ ಆಚರಿಸ್ತಾರೆ? ಗ್ರ್ಯಾಂಡ್ ಆಗಿ ಆಚರಿಸ್ತಾರಾ? ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೂರ್ಯ ಅವರೇ, ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ನಿನ್ನ ನೆನಪನೇ ನಾ ಕಳೆದೋಗುವೆ, ಅದು ಎಲ್ಲಿಯೇ ನಾನಿದ್ದರೂ. ಮಾತಾಗಲಿ ಹಾಡಾಗಲಿ ನಿನ್ನ ನಲಿಯಿಂದ ಎಲ್ಲಾನು ಚಂದವೋ. ಪ್ರೀತ್ ಸಿಸ್ ಬರ್ತಾರೆ. ಹಾಯ್ ಸಿಸ್ ಮನದಲ್ಲಿ. ಹಾಯ್ ಪ್ರೀತ್ ಸಿಸ್, ವೆಲ್ಕಮ್. ವನಸ್ ಮಾಡ್ತಾರೆ ಪ್ರೀತ್ ಸಿಸ್. ಇರೆ ಗೊಂಜಿ ವನಸತೇನಿ, ಸಾರಿ ದಾಲ ತಿನ್ಪುಜರೇನಿ. ಹ್ಯಾಪಿ ವರಮಹಾಲಕ್ಷ್ಮಿ. ಥ್ಯಾಂಕ್ ಯು ಸೇಮ್ ಟು ಯು ಸಿಸ್, ಸೇಮ್ ಟು ಯು. ಬೇಲೆ ಪುರ ಆಂಡೆ ಬೇಲೆಜ್ಜ ಮಸ್ತ್ ಎಜ್ಜಿ ಉಪವಾಸ ದಾಲ ತಿನ್ಪುಜರೆ ಕಾಂಡೆ ತಿಂಚ ದಾಲ ಎಜ್ಜ ಫ್ರೂಟ್ಸು ಪೇರು ದಾಲ ತಿಂದ್ರೆಜ್ಜೆ. ಸೂಪರ್ ಲೈವ್ ಅಂತ ಹೇಳಿದೆ. ಥ್ಯಾಂಕ್ ಯು ಸೂರ್ಯ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೂರ್ಯ. ಕಾಂಡೆ ಮಾಲ್ಟ್ ಪಡ್ತೆ ಬೊಕ್ಕ ನೀರ್ಲ ಪಡ್ತಚಿ ಅಂದೆ ಬೈಯಡ್ ಪುರ ಮಸ್ತ್ ಬಿನ್ನೆಡ್ ಪುರ ಬರ್ಪೇರ, ಮಸ್ತ್ ಜನ ಬರ್ಪೇರೆ. ಪೂರ ತಯಾರಿ ಮಲ್ಪನ ಪೂರ ವೀಡಿಯೋ ಮಲ್ಪಲೆ ಬಕ್ಕ ಪಾಡ್ಲಿ ಇಂಕೊಳ್ ಪುರ ತೂಪ ಎಂಕ್ ಬಯ್ಯ ಅದಾದ ಗೊತ್ತಿಲ್ಲ. ಮುಲ್ಪ ಎದುರು ಒಂದುಂಡತೆ ಅಂದೆ ಒಂದು ಮೂಲು ವರಮಹಾಲಕ್ಷ್ಮಿ ಪೂಜೆ ಉಂಡು ಬಯ್ಯಾಡ್. ಮೂಲು ವರಮಹಾಲಕ್ಷ್ಮಿ ಪೂರ ರೆಡಿ ಬಂದೆ ಅಂಚ ಬಯ್ಯಾಡ್ ಎಂಕ್ ಲೈವ್ಗೆ ಬರ್ರೆ ಪೂಜಿ ಬಯ್ಯಾಡ್ ಬತ್ತಂಡ ಮೂಲು ಮೈಕ ಪೂರ ದಿದುಪ್ಪೇರತೆ ಮಸ್ತ್ ಜನ ಬರ್ಪೇರು ಬಯ್ಯಾಗ್ ನೆಟ್ಟೆ ಅಂಚ ಐತೊಂಜಿ 4 ಗಂಟೆ ಅನ್ನ ಸ್ಟಾರ್ಟ್ ಆಪುಂಡು ಮೈಕ್. 4 ಗಂಟೆಗೆ ದೀಪೇರು ಮೈಕ ಐಕ್ಯಾನ್ ಈ 2 ಮಲ್ತಿಪೆಟ್ಟಿಗೆ ಲೈವ್ ಮಲ್ತೀನಿ. ಯಾನ್ ಇತ್ತುಜಿ ಯಾನ್ ಸುರಕ್ಕಲ್ಲಿ ಪೋದು ಬತ್ತೀನಿ, ಒಂದು ಅಲ್ಪ ಮಾರ್ಕೆಟ್ ಪೂರ ಪೋದಿತ್ತೆ ಅಂಚ ಪೋದು ಪೂರ ಬತ್ತೀನಿ ಕೊಡ್ತಾಣ್ ಬನ್ನಾಗ. ನೀನು ಸಾಂಗ್ ಆಡು ಅಕ್ಕ, ಅದನ್ನು ಪೂರ್ತಿ ಅದುವಾ ಅದು ಸ್ವಲ್ಪ ಆಡ್ತೇನೆ. ನಿನ್ನ ನೆನಪಲೇ ನಾ ಕಳೆದೋಗುವೆ, ಅದು ಎಲ್ಲಿಯೇ ನಾನಿದ್ದರೂ. ಮಾತಾಗಲಿ ಹಾಡಾಗಲಿ ನಿನ್ನ ದನಿಯಿಂದ ಎಲ್ಲಾನು ಚಂದವೋ. ತಳಮಳ ನೀ ದೂರ ಹೋದ ಕ್ಷಣ ನಿನದೇ ಜೀವನ, ಏನೋ ಒಂಥರ ಈ ಪ್ರೀತಿಯು ಈ ರೀತಿಯು ಶುರುವಾದ ನಂತರ. ಮಸ್ತ್ ಬೇಲೆ ಉಂಡು ಪನೊಂದುಲ್ಲೇರು ಅಗಿಲ್ ಬತ್ತೆಡ 3 ಜನ ಅತ್ತಿಗೆ ನಕುಲು ಇಜಿಂದ ಅಣ್ಣೆ ಅತ್ತಿಗೆ ಬರ್ಪೇರು. ಆತಿ ಪಕ್ಕ ನಿರಕರೆದಕುಲು ಬರ್ಪುಜೇರೆ, ನಿರಕರೆದಕ್ಲೆ ಪೂರ ಪನ್ಪುಜಾರೆ. ಪ್ರೀತಿ ಲೈಕ್ ಪನೊಂದುಲ್ಲೇರು. ಥ್ಯಾಂಕ್ ಯು ಮೂಲು ವರಮಹಾಲಕ್ಷ್ಮಿ ದಾನಿ ಮುಲ್ಪ ದೇವಿರಿ ಮೂಲು ದೇವಿ ಇಪ್ಪುಣತೆ ದುರ್ಗಾ ಪರಮೇಶ್ವರಿ ಇಪ್ಪುಣು ಮೂಲು ದೇವಿ. ಬಕ್ಕ ನಿತ್ಯಾನಂದ ಸ್ವಾಮಿನ ಒಂದು ಮೂರ್ತಿ ಉಂಡು. ಅವಳು ಎನ್ನ ಮೆಗ್ಗೆಲೆ ಕೊಡು ಸೀರೆ ಕೊರ್ಪೆ ಪಲಾಯಿ ಈ ಸಲ ಕೊರ್ರೆಂಡು ಅತ್ತಿಗೆ ತೆಗೆದು ಕೊರ್ಪೇರು ಅಂಚ. ವರ್ಷ ವರಮಹಾಲಕ್ಷ್ಮಿ ದಪ್ಪಗ ಆಯ್ಲೆ ಕೊಡು ಸೀರೆ ಕೊರ್ಪೆ ಏಪಲ ಜನ ಬತ್ತೆಡ ಬರ್ಬೇರು ಅಂಚ. ಓಕೆ ಮೆಸೇಜ್ ಪೂರ ಪೋತು ಮೆಸೇಜ್ ಸ್ಟಾಪ್ ಆತನ ಎನ್ನ ಗಡಿಗೆ ಜನ ಕಮ್ಮಿ ಆಪಿನಿ ಕೆನ ವೈಫ್ ಅತ್ತಿಗೆ ಪನ್ಪಿನ ಈರು ಅತ್ತ ಯಾನ್
ಅಲ್ಲ ಪುದರ್ ಲೆಪ್ಪುನು ಅಕ್ಷಿತ ಪನ್ಪಿನಿ ಯಾನ್ ಪುದರ್ ಲೆಪ್ಪುನು ಆಂಡ ಮಾತೇರ್ನೆದುಲು ಎಂಕ್ ಅಕ್ಷಿತ ಪಂಡ ಗೊತ್ತಾಗ್ತದೆ ಏನ ಮೆಗ್ದಿ ಅತ್ತಿಗೆ ಲೆಪ್ಪು ಅಲ್ಲ ಅಲ್ಲಿನ ಅಂಚೆ ಹೆಂಗ್ ಯಾಲ್ಲ ಹೊರರ ಪನ್ಪಿನಿ ಇಂದದಿ ಅಂದಿ ಅತ್ತಿಗೆ ಇಂದಿ ಅತ್ತಿಗೆ ಯಾಲ್ಲ ಅಂಚೆನೆ ಪನ್ಪಿನಿ ಹೊರರ ಹೊರರ ಪುದರ್ ಲೆಪ್ಪು ಅಷ್ಟ ಅಷ್ಟ ಲೆಪ್ಪುನು ಯಾನ್ ಅಲ್ಲಿನ ಅಂಚ ಐಕ್ ಅತ್ತಿಗೆ ಪನ್ಪಿನಿ ಮಾತಾಡಲ್ ಬೊಕ ಎಂಚ ಪನ್ಪಿನಿ ಎಂಕ ಒಂದ ಜಾಬುಜಿ ಐಕ್ ಅತ್ತಿಗೆ ಪನ್ಪಿನಿ ಇಜಿನಲ್ಲಿ ಯಾನ್ ಪುದರ್ ಲೆಪ್ಪುನು ಅಕ್ಷಿತ ಬರ್ಪಲ್ ಹೊರರ ನಮ್ಮ ಲೈವ್ ಬರ್ಪಲ್ ನಮ್ಮ ಲೈವ್ ಆ ಒಂದು ಬರ್ಪಲ್ ಅಕ್ಷಿತ ಬಾಲೆ ಹೊರರ ಬಾಲೆ ದೊಡ್ಡ ಗಿತ್ತಂಡ ಬಾಲೆಗೆ ಹೊರರ ಪನ್ಪೆ ಮಮ್ಮಿನ ಲೈವ್ ಪೋಯಿ ಅಯ್ಯ ಮಮ್ಮಿ ಪನ್ಪಿ ನಾನು ಎಲ್ಲಿ ಮಮ್ಮಿನ ಲೈವ್ ಪೋಯಿ ಪನ್ರೆಂಡ ಹೊರರ ಅಂಚ ಯಾನ್ ಪೋದು ನಾನು ಎಲ್ಲ ಜೋಕುಲ್ ನನ್ನ ಬೊಬ್ಬಾಡುವೇರು ರಕ್ಷಾಬಂಧನ ರಾಖಿ ಕಟ್ನಂಗ ಎಂಕ್ಲು ಪಂಡ ಮಸ್ತ್ ಗೌಜಿ ಮಲ್ತದಿತ್ತತಿ ರಕ್ಷಾಬಂಧನ ಮಾತ ಪಂಡ ಟೈಮ್ ಒಂದಾನಗ ಆರತಿ ಪೂರ ಮಲ್ತದು ರಾಖಿ ಪೂರ ಕಟ್ಟೊಂದಿತ್ತ ಅಂಚ ಜೋಕ್ಲೆಗಿತ್ತೆಲ್ಲ ಬೊಬ್ಬಾಡುವೆ ರಾಖಿ ಕಂದಿ ಅಂಚ ಪೋದು ಕಂತಿನಿ ನಾನು ಇನಿ ಪೋದು ಕಂತಿನಿ ಕಡೆ ಅಂಚ ಒಂಚೂರು ಬನ್ನ ಲೇಟ್ ಆಣ್ ಈರ್ನ ಲೈವ್ ಲಾಸ್ಟ್ಗೆ ಎಂಡಾನಾಗ ಎಂಕ್ ತಿಕ್ಕಿನಿ ಸಂಜೆ ಅಂದಂದು ಸಂಜೆಗ್ಲ ಆನ್ಲೆ ಅಲೆಗ್ ರಡ್ಡಾನ್ ಎಂಕ್ ರಡ್ಡಾನ್ ಮೆಗ್ಗ್ಯ ರಡ್ಡಾನ್ ಅಂಚ பொன்னிஜ்ஜி எங்களே பொண்ணு போடு பொன்னிಜ್ಜಿ ಐಕ್ ಹೊರರ ಪನ್ಪಿನಿ ಒಂಜಿ ಪೊಣ್ಣು ದೆತ್ತೋನು ಗನ ಅಂತೋಜುನು ಪನ್ಪಿನಿ ಎಂಗುಲು ಒಂಜಿ ಪೊಣ್ಣು ಮಾಲೆ ದೆತ್ತೋನು ಗನ ಅಂತೋಜುನು ಇತ್ತೆ ಪಕ್ಕ ದಾಲ ಬಿಡ್ತಿದ್ವಿ ಅಂಚ ಅಂದ ನಾಣೆ ಎಂಕಲ ರಡ್ಡ ಆಂಜೋಕುಲೆ ಆಯ್ನಿ ಎಂಕುಲೆಂದ ಅತ್ತಿಗೆ ಬೆದ್ದುವಲ ಪೊಣ್ಣು ನಿನ್ಯ ಅತ್ತಿಗೆಲ ಆನೆ ಬೆದ್ದಿದ್ದೀನಿ ನಿಕಲೆ ಪೊಣ್ಣು ಜಾಸ್ತಿ ಅತ್ತೆ ఈయనకి రడ్ల పొన్నులైతే ఇంక రడ్ల ఆనులే ఎంచ ఎన్న మల్ల మగన ಶಾಲೆದ ಮಸ್ತ್ ಜನಕ್ ರಡ್ಡ ಆಣ್ ರಡ್ಡ ಪೊಣ್ಣು ಅಂಚ ಮಸ್ತ್ ಜನ ಪೇರೆಂಟ್ಸ್ ಮಕ್ಕಳು ಇರತ್ತೆ ಅಕ್ಲೆ ರಡ್ಡ ಆಣಲು ರಡ್ಡ ಪೊಣ್ಣುಲು ಅಂಚ ಅಂಚ ಅಂಚೆನೆ ಪೂರ ಆನಾನೆ ಆನೆ ಪೊಣ್ಣನ ಪೊಣ್ಣು ಅನಿಲ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಅನಿಲ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ನೆಡು ತೂಲೆಗೆ ಜನ ತೂಲೆಗೆ ದಾದನೆ ಮಸ್ತ್ ದಿನ ಅಂಡ್ ನೆಟ್ವರ್ಕ್ ಇಜ್ಜ ತೋಜೋಳು ಎಂಚಿ ನಂಗೆ ಗೊತ್ತುಜ್ಜಿ ಅತ್ತೆ ನೆಟ್ವರ್ಕ್ ಇಜ್ಜ ವಿಡಿಯೋ ಪೂರ ಡೌನ್ಲೋಡ್ ಹಾಕೊಂಡೆ ಅತ್ತೆ ಇಂಚೆನೆ ಹ್ಯಾಪಿನ್ ಲೈವ್ ಎನ್ನ ಗೀತಾ ಸಿಸ್ ಲೈವ್ ಉಳ್ಳೇರೆ ಅಂದ್ ಕೆಲವರ ಎನ್ನ ಅಂದ್ ಯಾವ್ದಾಯ ಅಂಚಪ್ಪ ಕೋಡೆ ಮಂದರ ಸಿಸ್ನೆಟ್ಲ ಅಂಚಿನ ಆತಿ ನಾನು ಲಾಸ್ಟ್ ನನಗ 6 ತೋಜೊಂದು ಎತ್ತಿಜೀರ್ ಅಡಿ ಗೆಂಡ ಇಲ್ಲ ಕಾತನು ಅಡೆ ಎಣ್ಣೆ ಮಲ್ದಿಜಿರಾರು ಅಂದಿ ಎಣ್ಣ ವೈರಲ್ ಪೋಣು ಎನ್ನ ಒಂತೇನೆ ವೈರಲ್ ಕೊಡ್ತೀನಿ ಆಂಡ ಅವು ಪೋಣು ಪೋವರೆ ಬಲ್ಲಿತ್ತುಂಡು ಅಂದೆ ಅವು ಮಲ್ಲೆಜ್ಜಿ ಬಗದ ಆದ ಮಲ್ಪುಂಡಮ್ಮ ಅವು ನಮಗ್ ಬರೋ ಕೊರ್ಪು ಜೇರಿಯೇ ನಮ್ಮ ತುಳುತ ಲೈವ್ ಉಂಡತೆ ಬಾರಿ ಬಂಗೋಡು ವೈರಲ್ ಆಪಿನಿ ತುಳುತ ಲೈವ್ ವೈರಲ್ ಆಪುಜಿ ಅಂದಂದು ಇತ್ತೆಲ್ಲ ಮಲ್ಪ ಇರತ್ತೆ ಯಾರು ಭಯಂಕರ ಯಾರನ್ನ ಹೈಡಿಡಿ ಇರು ಜನ ಒಳ್ಳೇರು ದಾಲೆ ಜಾರ್ ಪಾಪ ಸಿಂಪಲ್ ಬತ್ತು ಕುಲೊಂಡು ಮಾತ್ರ ಅತೆ ನಮಲ ಆತಿ ಸಿಂಪಲ್ ಬತ್ತು ಕುಲೊಂಡೆಲ್ಲ ಜನ ಬರ್ಪುಜಿರ ಅಂಚ ಎನ್ನ ವೈರಲ್ ಆಪುಜಿ ಈ ಮೋನು ಆನ ಮುಟ್ಟಲ್ಲ ಇಜ್ಜಿ ಈರ್ನ ಒಂಜಿ ದಿನ ಗೊತ್ತುಂಡೆ ಪ್ರೀತಿಸಿಸ್ ಅಪ್ಪ ಆಗ ಒಂಜಿ ದಿನ ಈರ್ನ ಮಸ್ತ್ ಲೈಕ್ಸ್ ಬೈದನು ಗೊತ್ತುಂಡೆ ಅಪ್ಪಗೆ ಆನ್ ಕೇಳೀಡ 8 ಗಂಟೆಗೆ ಪ್ರೀತಿಸಿಸ್ ಲೈವ್ ಮಲ್ತಾರು ಲೈಕ್ ಆ ನೀರು ಮೋನೆ ತೊಚ್ಪಾದೋಡು ಅಪ್ಪಾಗ ಈರ್ನ ಫುಲ್ ವೈರಲ್ ಆಯ್ತು ಲೈವ್ ಓಕೆ ಶಾಂತ ಸಿಸ್ ಮಲ್ಲೇಜ್ ಓಕೆ ಒನಸ್ ಮಲ್ತಾರಾ MNC ಅವ್ರು ಬಂದರು ಹಾಯ್ MNC ಅವರೇ ವೆಲ್ಕಮ್ ಆಪುಂಡಿ ಯಾವ್ಯ ಪ್ರೀತಿಸಿಸ್ ವೈರಲ್ ಯಾನು ಅಪ್ಪಗ ವೈರಲ್ ದಪ್ಪಾಗ ಕೆಲವೊಂದ್ಸಲ ಮಲ್ತೊಂದಿತ್ತು ಜೊತೆ ಲೈವು ಅಂಚಲ ಅದು ಸಿಕ್ಸ್ ಕಾಲ್ಡ್ ಇತ್ತೆ ಓಕೆ MNC ಅವರೇ ಊಟ ಆಯ್ತಾ ನಿಮ್ಮದು ಎಂತ ಸ್ಪೆಷಲ್ ಪ್ರೀತಿಸಿಸ್ ನಮ್ಮ ಏಟ್ ತೆಲ್ತಂಡ ಬೊಬ್ಬೆ ಮಾಡಲು ಅವಂದು
ನಮ್ಮ ಏತು ತೆಲ್ತನಲ್ಲ ಬೊಬ್ಬೆ ಬಣ್ಣಲು ಒಂಜವು ದಾಲ ಒಂದು ಆಪುಜಿ ಅವು ಅಂಚೆನೆ ಸಿಸ್ ಕೋಡೆ ಒಂಜಿ ಸಿಸ್ ಪಂಡೇರು ಅಂಚೆನೆ ಇತ್ತೆ ಜನ ಇತ್ತಂಡಲ್ಲ ತೋಜಿಚೇರಿಗೆ ಅಂದೆ ಮಾತೇನಿಲ್ಲ ಸೇಮ್ ಪ್ರಾಬ್ಲಮ್ ಅಂಚನೆ ಒಂದು ಗೊತ್ತಿಲ್ಲ ಒಂದು ವೈಟಿಗನೆ ಪ್ರಾಬ್ಲಮ್ ತೋಜೋಳು ದೇವಸ್ಥಾನದ ಊಟ ಆಯ್ತು ಹೌದಾ ದೇವಸ್ಥಾನದಲ್ಲಿ ಊಟ ಮಾಡಿದ್ರಾ ದೇವಸ್ಥಾನದ ಊಟ ಚೆಂದ ಆಗ್ತದೆ ಅಲ್ಲ ಓಕೆ ಬಾಯವೆ ನಾನು ಆಟೀಲು ಸ್ಟಾರ್ಟ್ ಮಲ್ಪೋಳು ಓಕೆ ಓಕೆ ಮತ್ತೆ ಆಟೀಲು ಮಲ್ತದ ಬಕ್ಕ ಪೂಜೆ ಭಟ್ರು ಬರ್ಪೇರೆ ತೀರೆ ಮಲ್ಪುನ ಪ್ರಿಸಿಸ್ ಭಟ್ರು ಬರ್ಪೇರ ಪೂಜೆಗ ತೀರೆ ಮಲ್ಪುನ ಪೂಜೆ ಹಾಯ್ ಪ್ರಸಾದ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಪ್ರಸಾದ್ ಓಡು ಪ್ರಸಾದನ ಎಕಡೆ ಬತ್ತು ಪೋತೀರು ಕೂಡ ಬರ್ತೀರಾ ಕೋಲುಂಡು ಹೆಂಗೆ ತೋಜ್ಜಿ ಬೊಕ್ಕ ಪೂಜೆ ಮಲ್ಪೋಡು ಅನ್ನ ನೀರೇ ಮಲ್ಪುನತೆ ಎನ್ನ ಮಾಮಿಲ ಅಂಚೆನೆ ಆರೆ ಪೂಜೆ ಅನ್ಕೊಂಡು ಒಂದು ಪುರ ಕತೆ ಪುರ ಓದುವೇರು ಅದಕ್ಕೆ ಪೂಜೆ ಆಗ್ತದೆ ಅಯ್ಯೋ ಪ್ರಸಾದ ಮಲ್ಪೋಡು ಬನ್ನಿ ಇರು ಪ್ರಸಾದ ಮಲ್ಪೋಡು ಬನ್ಯ ಶಾಂತಿಸಿ ಸಾಯಿ ಪ್ರಸಾದ್ ಬ್ರೋ ಬಂದಿರು ಯಾನೀಗ ಪ್ರಸಾದನೇ ಓಲು ಒಂದು ಬಂದು ಬಿಡಿ ಪ್ರಸಾದ ಅವಡ ಯಾನೇ ಮಲ್ಪುಡು ಓಕೆ ಓಕೆ ಅಂದಿ ಅವು ನಮನೆ ಮಲ್ಪುಡತೆ ಎಂಕಲ್ಲಿಂದ ಮುಲ್ಪ ಪುರ ರಂಗೋಲಿ ಪುರ ಪಾಡೊಂದುಲ್ಲೆ ಸಂಗಡ್ ಯಾನ್ ಪ್ರಸಾದನೆ ಬರ್ತೀರ ಅಂದೇನೆ ಪ್ರಸಾದ ಅದು ತೂತುಜಿ ಯಾನೇ ಮಲ್ಪುನು ಪನದುಲ್ಲೇರು ಈಗ ನೀ ಲೈವ್ ಎಂಡ್ ಮಲ್ಪುನ ಮಸ್ತ್ ಜನ ಇತ್ತಿರತ್ತೆ ಪ್ರಿನ್ಸಿಸ್ ಅಂಚಪ್ಪ ನಾನು ಲೈವ್ ಎಂಡ್ ಮಲ್ಪರೆ ಮಸ್ತ್ ಬೇಜಾರಾಪಿನತೆ ಓಕೆ ಸಿಸ್ ಬಾಯ್ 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 ಪ್ರೀತಿ ಸಿಸ್ ಬಾಯ್ ವಿಡಿಯೋ ಮಲ್ತು ಮಾಡಲಿ ಪ್ರೀತಿ ಸಿಸ್ ಎಂಕುಲ್ ತೂಪ ಅಂದು ಮಾರೆ ಮಸ್ತ್ ಜನ ಇರ್ತೀರ ಅಂದಿಯೇ ಮಸ್ತ್ ಜನ ಇರ್ತೀರಿ ಏಪಲ 10 ಜನ ಹೊರಾಣೆ ಉಪ್ಪುಜಿರತೆ 15 ಜನ ಇರ್ತಿರತ್ತೆ ಒಂದು ಲೈವ್ಲ ಕ್ಲಿಯರ್ ಇಜ್ಜತೆ ಅನ್ನ ಅತಿ ಶಾಂತಿಸ್ ಲೈವ್ಲ ಕ್ಲಿಯರ್ ಇಜ್ಜತೆ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಥ್ಯಾಂಕ್ ಯು ಬಾಯ್ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಯಾನ ಜೋಕುಲ್ ಬನ್ನಿ ರಡ್ಡಾರೆ ಮುಟ್ಟ ಬಕ್ಕ ಎಂಡ್ ಮಲ್ಪುಡೆ ಅಲ್ಲ ಬಕ್ಕ ಎಲ್ಲ ಎಲ್ಲೇನೆ ಬಕ್ಕ ನಾನು ಬೈಯರ್ ಬರ್ರೆ ಅಪ್ಪುಜೆ ರಾತ್ರಿ ಲೈವ್ ಇಜ್ಜ ರಾತ್ರಿ ಲೈವ್ ಮಲ್ಪುವಾರ ಪ್ರೀತಿ ಸಿಸ್ ರಾತ್ರಿ ಬಿಜಿ ಉಪ್ಪುವಾರ ಅಂತ ಮಲ್ಪೆ ವಿಡಿಯೋ ಆಯ್ನಾತ್ ಪನಂದುಲ್ಲೆ ರತೆ ರಾತ್ರಿಗೆ ಇರೇ ಪೂಜೆ ಡೇಟ್ ಬಿಜಿ ಉಪ್ಪುವಾರು ಬಿನ್ನೇರು ಉಪ್ಪೇರು ಅತೆ ಅಮ್ಮ ಬರ್ಪುಜೇರೇರ್ನ ಓಕೆ ಪನದುಲ್ಲೇರು ಅಂದಿಯೇ ಹೊರ್ತಿಗೆ ಬಂಗ ಆಪುಣ ಅಂದು ನಾನು ಅಡಿಗೆ ನಾನೇ ಆ ಪೂಜೆಯೇ ಕೆಲವು ಪೊಟ್ಟು ಅಡಿಗೆ ಅವತ್ತೆ ಏತ್ ಬಗೆ ಕಜ್ಜಿ ಮಲ್ಪಾರು ಒಂಜಿ ಆಜವರತೆ ಒಂಜಿ ಗಸಿ ಒಂಜಿ ಉಪ್ಪರೆ ಅಂಚೆ ಪುರ ಹತ್ತು ಖಾಲಿ ಒಂಜಿ ಬಗೆನ ನೈಟ್ ಪೂಜೆ ಆದ ಟೆಂಪಲ್ ಪೋಪರ ಹೋ ಅಂದೆ ಅಮ್ಮ ಬೈದೇರು ಬಿನ್ನೇರಿಜ್ಜೇರು ನಿಕುಲೆ ಪುರ ಪಕ್ಕ ಅಮ್ಮಲ್ಲೇರತ್ತೆ ಅಮ್ಮಂತ ಹೆಲ್ಪ್ ಮಲ್ಪೇರು ಅತೆ ಜೋಕುಲ್ ಶಾಲೆ ಪೋತಿರತ್ತೆ ಸುಕ್ಕ ಸಾರು ಪಾಯಸ ಬೊಕ್ಕ ಐನ್ ಬಗೆ ಪ್ರಸಾದ ಪ್ರಸಾದನೇ ಐನ್ ಬಗೆ ಮಲ್ಪೆರುಂಡತೆ ಓ ಅಂಚ ಹಾಯ್ ಪ್ರೀತಿ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್ ಶಾಂತ ಸಿಸ್ ಲಕ್ಷ್ಮಿ ಸಾಂಗ್ ಇಜ್ಜೆ ಸಿಸ್ ಲಕ್ಷ್ಮಿ ಸಾಂಗ್ ಅವೇ ಪುಣ್ಯ ಲಕ್ಷ್ಮಿ ಸಾಂಗ್ ಎಕಡೆ ಒಂಜಿ ಪನಿಯತೆ ಅವೇ ಪುನ್ ಬಂದಳು ನೋಡೆ ಮಂದಿರದೋಳು ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ ಭಾಗ್ಯದ ಲಕ್ಷ್ಮೀ
ಬಂದಳು ನೋಡೆ. ಎಡಬಲದಲ್ಲಿ ಗಜಗಳಿಂದ ಪೂಜೆಗೊಳ್ಳುತ್ತಾ ಬಿಡದಿ ತನ್ನ ಕರಕಮಲಾದಿ ಅಭಯ ಕೊಡುತ್ತಾ ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ. ಭಾಗ್ಯದ ಲಕ್ಷ್ಮೀ ಬಂದಳು ನೋಡೆ. ಅವು ಆತೆ ಬರ್ತೀನಿ ಪದ್ಯ ತೋಜಿ ಬರೆದಿನ ಕೆಲವು ಬರೆದಿತ್ತು ಭಜನೆ ಪುರ ಅವು ಕೆಲವೊಂದು ಆತನು ಪೂರ ಜೋಗುಳು ಪತ್ತು ಬಿಡ್ತೆ ಕೆಲವು. ಕಣ್ಣುಗಳೆರಡು ಸಾಲದಮ್ಮ ಪಂಟು ಅಂತೆ. ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು. ಯಾವ ರಾಗದಿ ಯಾವ ಬಾಬದಿ ಹಾಡಿ ಪಾಡಲಿ ನಿನ್ನಯ ತಾಯಿ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು. ಶರಣಾಗತ ವರದೇ ವರದೇವಿ ಕರುಣ ಸದಯೇ ಸುರವರ ಪೂಜಿಪೆಯೇ ಕರವೀರ ಪುರಾನಿಲಯೇ. ದುರಿತ ನಿವಾರಿಣಿ ಭವಭಯಹಾರಿಣಿ ಮಂಗಳದಾಯಿನಿ ನಾರಾಯಣ್ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು. ಪಣ್ಣಗ ಪಣಿವೇಣಿ ಪದ್ಮಾಸಿನಿ ಹರಿರಾಣಿ ಪದ್ಮಗದಾ ಪಾಣಿ ಪರಮಗುಣ ಸುಗುಣಿ. ಇಂದಿರ ನಯನೆ ಚಂದಿರ ವದನೆ ಅನುಪಮ ಸುಂದರಿ ನಾರಾಯಣಿ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು. ಧನ ಕನಕವ ಕೊಡುವ ಧನಲಕ್ಷ್ಮಿಯು ನೀನಾಗಿ ಧರೆಯಲ್ಲಿ ನೆನೆಸಿರುವೆ ದೀನರ ರಕ್ಷಿಸಲು. ಸಂಕಟ ಹರಿಸುವ ವೆಂಕಟರಮಣಿ ಅರ್ಥಪರಾಯಣಿ ನಾರಾಯಣಿ ಕಣ್ಣುಗಳೆರಡು ಸಾಲದಮ್ಮ ಲಕ್ಷ್ಮಿ ನಿನ್ನ ನೋಡಲು, ನಾಲಿಗೆ ಹೊರಳಿ ನುಡಿಯದಮ್ಮ ನಿನ್ನ ಗಾನವ ಪಾಡಲು.